ಶಂಖನಾದ ರಾಷ್ಟ್ರಪೂಜೆಗಾಗಿ. ಹಲೋ ಹಲೋ ಕುತ್ತಾರ ಮುನ್ನನ್ನೇ. ಅಂದೆ. ನಮಸ್ತೆ, ಯಾನು ಮುಲ್ಕಿ ಹಿಡ್ದು ಶ್ರೀಧರ್ ಕಬತಾರ್ ಪಾತಿರ್ನು. ಒಲ್ತು? ಮುಲ್ಕಿ ಮುಲ್ಕಿ ಹಿಡ್ದು. ಆ ಪಲ್ಲೆ ಬನ್ನೆ. ಕಾಲ್ ರೆಕಾರ್ಡ್ ಪಡ್ದೆ ಸರ್ ಇರ್ನ. ಆ ಪಾಡ್ಲೆ. ಒಂದು ದಾದಪ್ಪನ ಇರ್ನ ಒಂಜಿ ಪೋಸ್ಟರ್ ತೀಯ ಸರ್, ಯಾನು ಇರು ಮಹಾರಾಷ್ಟ್ರ ಪೋದೊಂಜಿ ನೇಮ ಕಟ್ಟೊಂದಲ್ಲಾರ ಬಂದು. ಅಂದೆ. ಅವು ಸರಿಯೇ? ಎಂಕ್ಲೆ ಗೊತ್ತು, ಎಂಕ್ಲೆ ಪೋಪ ನೇಮ ಕಟ್ಟದ ಬರ್ಪ. ಖಂಡಿತವಾದ ಕಟ್ಟುವ. ಅಂದ್ ಕಟ್ಟು. ಹೌದು, ಬೋರ್ಡ್ ಅದು? ದೇಗ ಬಡ್ದು ಮಕ್ಳಿಗೆ ನೋಡಿ, ದೇಗ ಬಡ್ದು ನೇಮ ಅಲ್ಪಿರಿ. ಅಕ್ಕಲ ಬೋರ್ಡ್ ಅನ್ನ ನಮ್ಮ ಕಟ್ಟಣಕ್ಕಲ್ಲ ಚೂರು ಜಾಗ್ರತೆ ಮಲ್ಪಡದೆ. ಎಂಕ್ಲೆ ಜಾಗ್ರತೆ ಮಲ್ಪೊಡು. ಯಾನೊಂಜಿ ಪನ್ಪೆತ್ತಲೆ, ಯಾನೊಂಜಿ ಪನ್ಪೆ ಎಲ್ಲ ಸೌದಿರ್ಲ ಒಂಜಿ ನೇಮ ಲೆಪ್ಪು ಪೋಪಾರೆ. ಪೋಪ ಪೋಪ ಪೋಪ. ಖಂಡಿತ ಪೋಪಾರೆ. ಖಂಡಿತ ಪೋಪ. ಓಹೋ, ನಿಕಲ್ನ ಅಂಚ ಸಿದ್ಧಾಂತ. ಅಂದ ಅಂದ ಅಂಚ. ಪಂಡ ನಿಕಲ್ ಒಂಜಿ ದೈವದ ಕಲಟ್ ಬೇಜಾರ್ ಮಲ್ಪಚ್ಚನ್ನ ಕೆಲವೊಂಜಿ ವಿಚಾರ ಪಾತೆರ್ನಗ. ಪಲ್ಲೆ ಪಲ್ಲೆ. ಆ ಬೇಜಾರ್ ಮಲ್ಪರೆ ಇರೆಗ್ಲ ಇರೆಗ್ಲ ಬೇಜಾರ್ ಮಲ್ಪರೆ ಅಜ್ಜಿ, ಎಂಕ್ಲೆ ಬೇಜಾರ್ ಮಲ್ಪಲಕಲ ಅಜ್ಜಿ. ಅಂದ್. ಒಂದ್ ಹೇಗ್ ವಿಚಾರ ಪನ್ಲೆ ಪಂಡ ಎಲ್ಲ ಒಂಜಿ ಬೇತೆ ಒಂಜಿ ಅನ್ನ ಧರ್ಮಿನ ಒಂಜಿ ಕಾಸ್ ಮಲ್ಪರಗ ಬೋಡ ಒಂಜಿ ದೈವಲೆನ ಪ್ರತಿಷ್ಠಾಪನೆ ಮಲ್ಪುಯೆರ್. ಬೋವ ಒಂಜಿ ಜಾಗಡ್ ಅಲ್ಪ ನಿಕುಲು ನೇಮ ಕಟ್ಟುವರೆ. ದೈವದ ಸೇವೆ ಒಂದು ಊರ್ಲ ಮಲ್ಪೊಲೆತೆ. ಅವ್ ಎಂಚ ಆಪುಂಡಣ್ಣ, ಎಂಚ ಆಪುಂಡು? ದಾನೆ ಆಪುಜಿ ಪಂಡ. ಸಾಧ್ಯನೇ ಇಜ್ಜತೆ. ತುಳುನಾಡುದ ದೈವಾರಾಧನೆನು ಅಸತ್ ಕಾಸು ದಾಸೆಗೆ ಬೋಡ, ಅದು ಕಾಸು ದಾಸೆಗೆ ಬೋಡಂದೆ ಮಲ್ಪವನ ಎಲ್ಲ ಬುದ್ಧಿ ಇತ್ತದ ಮಲ್ಪವನ ಗೊತ್ತುಚ್ಚಿ. ನಮ್ಮ ಪೋಪುನಕುಲು ಯೋಚನೆ ಮಲ್ಪಡ ಗೊತ್ತ ನಿಕುಲು ನಿಷ್ಠೆ ಪನ್ನೋಡು ಏನ ಬನ್ನಾಕ ಎಂಕುಲು ತುಳುನಾಡದ ದೈವಾರಾಧನೆ ನಮ್ಮ ನಂಬಿಕೆ ದೀತಿನಕಲು ಎಂಕುಲು ತುಳುನಾಡದ ಮಣ್ಣು ಬುರ್ದು ಬೇತೆ ಬಾಗಡೆ ಎಂಕುಲು ನೇಮ ಕಟ್ಟುಜ. ಏರೆ ಬೋಡ್ತಾನೆ ಲೆಪ್ಪಾಡು ಗೊತ್ತಾನೆ, ಏರೆ ಬೋಡ್ತಾನೆ ಲೆಪ್ಪಾಡು. ಆತ ಒಂಜಿ ವಿಷಯ ಬಂತ ಅನ್ಕೆನ್ಲೆ, ಈ ಪಾತ್ರೆ ಬೇತೆ ಕಡೆ ಬಂದ ಎಂದ ಬನಚಿ ಯಾನ್ ಪೋಪೇನೆ. ಏರಿ ಯಾನ್ ಪೋಪೇನೆ ಬೇತೆ ಕಡೆ ಬಂದ ಬೇತೆ. ಈರು ಪೋಯರಡಲ ಇರೆಗ ಅವು ಸಮಚೋಜುಂಡೆ. ಎಂಕ್ ಎನ್ನ ಲೆಕ್ಕಡ ಎಂಕ್ ಸಮಾನ. ಎಂಚ ಸಮ ಆಪುಂಡ ವಿರೆಗ್? ಎಂಕ್ ಎಂಚ ಊರ್ ನಿಕ್ಲೆ ಬುಡ್ಚಿ ಎಂಕ್ ಎನ್ನ ಲೆಕ್ಕಡ ಎಂಕ್ ಲಿಕಲೆಗ್ ಬುಡ್ಚಿ ಬಲ್ಲ ಎಂಕುಲು ತುಳುವ ತುಳುವನಾಡದ ದೈವಾರಾಧನೆ ಎಂಕುಲು ನಂಬಿಕೆನು ದೀವೊಂದಿನಕುಲು ಕತಾಂಡೆ. ಎಂಕುಲು ಕಾಸದ ಅತ್ತ ಮುನ್ನ ಕಾಸು ದಾಸೆಗೆ ಬೋಡಾದ್ ಬೇತೆ ಬಾಗೋಡು ಕಟ್ಟುನ ಇರೆಗ್ ಇರ್ನ ಧರ್ಮ ನಿಷ್ಠೆಗೆ ಇರೆಗ ಒಪ್ಪಿಗೆ ಆಪುಂಡೆ. ಎಂಕ್ಲೆ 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 ನಿಷ್ಠೆ ಒಪ್ಪಿಗೆನೆ ಗೊತ್ತಂಡೆ. ಎಂಕ್ಲೆದಲ ಕಾಸು ದಾಸೆ ಬೋಡು ಎಂಕ್ಲೆ ಖಂಡಿತವಾದ ಈರು ಒಪ್ಪಿರಲ್ಲ, ಎಂಕುಲು ತುಳುವೆರ್ ಒಪ್ಪರ ಸಾಧ್ಯನೇ ಮುನ್ನ. ನಿಕ್ಲೆ ಒಪ್ಪೊಚ್ಚಿ, ನಿಕ್ಲೆ ಒಪ್ಪರೆ ಬಂಡೆನ, ನಿಕ್ಲೆ ಒಪ್ಪರೆ ಬಂಡೆನ. ಎಂಕಲ್ ಒಪ್ಪರ ಈರು ಪನ್ಪುನ ಹಿಡ್ದು ಈರು ಯೋಚನೆ ಮಲ್ಪಡತೆ. ಈರೊಂಜಿ ದೈವದ ಕಲನ ಎಂಚ ಅಂಚಕೊಂಡ್ಪಾರು. ಯಾನು ಯೋಚನೆ ಮಲ್ಪರೆ ಸಾಧ್ಯನೇ ಎಂಕ್ ಎನ್ನ ನಿರ್ಧಾರ. ಅಂಚಪನ ನಿಕುಲು ಅಂಚಪನ ನಿಕುಲು ಕಾಸು ದಾಸೆಗೆ ಬೋಡದ ನಿಕುಲು ಏನಲ್ಲ ಮಲ್ಪರ ರೆಡಿ ಇಲ್ಲ. ಅವು ನಿಕ್ಲ್ ನಿಕ್ಲ್ ಎನ್ನುನತೆ ಅಂಚ. ಇರ್ನ ಮೆಂಟಲಿ ಟೆನ್ಷನ್ ಮುಲ್ಲ, ಇರ್ನ ಮೆಂಟಲಿ ಟೆನ್ಷನ್. ನಿಕಲೆಗ್ ಕಾಸು ಕೊರ್ಲ, ನಿಕಲೆಗ್ ಕಾಸು ಪನ್ಪಿನ ಕೊರುನ ನಿಕುಲು ಒವೆಲ್ಲ ಮಲ್ಪರ ರೆಡಿ ಇಲ್ಲ, ಒಡೆಗ್ಲ ಪೋಯರ ರೆಡಿ ಇಲ್ಲ. ಅವೇ ನಿಕ್ಲು ಇಂಚೆ ಬೋಡ್ತಾನೆ ಆಲೋಚನೆ ಮಲ್ಪುಲೆ, ಇಂಚೆ ಬೋಡ್ತಾನೆ ಏನಿಲ್ಲ. ಅವೆ ಎಂಕ್ಲ ತಪ್ಪು ಅವು ನಿಕ್ಲ ತಪ್ಪು, ನಿಕ್ಲ ಆಲೋಚನೆ ಮಲ್ಪರ ರೀತಿ ಅಂಚೆ ಅಂದ ಎಂಕ್ಲ ತಪ್ಪು ಆಗ್ತದೆ. ಎಂಕಲ್ ಎಂಚ ತಪ್ಪು ಆಪುಂಡು? ಎಂಕುಲು ತುಳುವೆರತೆ, ಎಂಕಲ್ ನಿಷ್ಠೆ ಎಂಕಲ್ ನಿಷ್ಠೆ ಎಂಕಲ್ ಇರ್ನ ಮಹಾರಾಷ್ಟ್ರ ಪೋಪೆ ಅಂಚನೆ ಈರ ದೈವದ ಕಲೆಗೆ ಸೀಮಿತ ಏನಂಚಿನ ವ್ಯಕ್ತಿ ಎಲ್ಲ ಲೆಕ್ಕೊಂಡಿರೋ ವ್ಯಕ್ತಿ ಅಂತ ದೈವದ ಕಲೆಗೆ ಸೀಮಿತ ಏನಂಚಿನ ನಿಕ್ಲ ಒಂದೇನು ತಪ್ಪು ಮಲ್ಪುನ ತುಳುವೇರು ತಪ್ಪು ಮಲ್ಪುನ ನಿಕಲೆಗ್ ನೇಮ ಕೊರ್ದು ತುಳುವೇರು ತಪ್ಪು ಮಲ್ಪುನು ಗೊತ್ತಾಂಡೆ. ನಿಕಲೆಗ್ ನೇಮ ಕೊರ್ದು ತುಳುನಾಡದಕ್ಕುಲು ತಪ್ಪು ಮಲ್ಪುನು ಗೊತ್ತಾಂಡೆ. ನಿಕಲೆಗ್ ನೇಮನೆ ಕಮ್ಮಿ ಕೊರ್ಲ ನಿಕುಲು ಈ ರೀತಿ ತಪ್ಪು ಮಲ್ಪರ ಸಾಧ್ಯನೇ ಇಜ್ಜಿ ಗೊತ್ತಾಂಡೆ. ಗೊತ್ತಾನ ಗೊತ್ತಾನ. ಈ ಲಾಸ್ಟ್ ಟೈಮ್ ಅಲ್ಲ ಮೈಸೂರುಗಳ ಪೋದೊಂಜಿ ನೇಮ ಕಟ್ಟಿದ್ದಾರೆ. ಅತ್ತ ಹಿಡ್ದು ಅಂಚಿನ ಈರ್ ಅಂಚಿನ ಬೋದ ಕಟ್ಟ ಇರೆಗ್ ಎಂಕುಲು ತುಳುನಾಡು ಕೋಲ ಕೊರಿಯರಲ್ಲ ಬುಡ್ಕುಜ ಕಮ್ಮಿ ಮಲ್ಪವ. ಇರಿನ್ ನಂಬುದು ಯಾನ್ ಬದುಕುದಿಜ್ಜಿ ಗೊತ್ತಾ? ಇರೆನ್ ನಂಬುದು ಬದ ಎಂಕುಲ ತುಳುನಾಡದ ದೈವಾರಾಧನೆ ಬೇತೆ ಭಾಗಡ್ ನಿಕುಲು ಮಾಲ್ವಾರಲ್ಲ ಅಂಡ ನಿಕಲ ವಿರುದ್ಧವಾದ ಎಂಕುಲು ಉಂತೋಳಪ್ಪನನ್ನ ತುಳುನಾಡದ ಸತ್ಯಲೇನು ನಿಕುಲು ಮಹಾರಾಷ್ಟ್ರ ಬೋದು ದುಬೈರ್ಲ ಕಟ್ಟಾರ ಗೊತ್ತಾಂಡಿ. ಎಲ್ಲವರು ಎಲ್ಲೇ ಧರ್ಮಿದೆ ಕಾಸು ಮಲ್ಪರೆ ಬೋಡದು ನಾನಾ ಭೂತಲೇನು ನಂಬುದು ಅಲ್ಪ ಆಡಂಬರ ಮಲ್ಪೆ ನಿಕಲೆ ಲೆಪ್ಪೆ ನಿಕುಲು ಪೋದು ಕಟ್ಟುವಾರ ಅಂಚನ್ ನಿಕುಲು ಆ ದೈವಾರಾಧನೆ ಸೀಮಿತ ಏನಂಚಿನ ವ್ಯಕ್ತಿ ಅತ್ತನ್ನ ಎಲ್ಲ ಪೋದರು ಶ್ರೀಧರ ಕಬಾತಾರ ಪಂದ್ ಇರು ನೋಟೆಡ್ ಮಲ್ತ್ ಬಾತಿರ್ಲಿ ಇರು ಏಳಲ ಕೊರ್ಪಲೆ. ಯಾನ್ ಏಳಲ ಬಾತಿರ್ಲಿ. ಇರು ದೈವಾರಾಧನೆಗೆ ಸೀಮಿತ ಏನಂಚಿನ ವ್ಯಕ್ತಿ ಅತ್ತ ಇರೆಗ್ ಒಂಜಿ ದೈವದ ಗಲಾಟೆ ಎಡ್ಡೆ ಪುದರುತ್ತನು ಕುತ್ತಾರದ ಮುನ್ನಲ್ಲೆ ಕುತ್ತಾರದ ಮುನ್ನಲ್ಲೆ ಪಂಡಿರಗ್ ಒಂಜಿ ಫೇಮಸ್ ಪುದರುತ್ತನು ಆ ಪುದರ್ಗೆ ಕಪ್ಪು ಚಿಕ್ಕಿ ಮಲ್ತೊಂದಲ್ಲಾರು ಮಲ್ಲೆ ಜಿಪ್ಪಡು ಇರು ಕಪ್ಪು ಚಿಕ್ಕಿ ವಿಷಯ ಒಂದಲ್ಲಾರು ಮೇತ ಮಿತ್ತು ಮಲ್ಲೆ ಜನ್ನ ಪುದರ್ಗೆ ಯಾನತೆ ಮಲ್ಪುನಿ ಅಂಚನ್ ನಿಕುಲೆಗ ಕಾಸು ಕೊರ್ಪುನ ಬರ ನಿಕುಲು ಏನಲ ಮಲ್ಪರ ರೆಡಿ ಇಲ್ಲಾರ. ಕಾಸು ಕಾಸುಗೆ ಬೋಡಾದ ನಿಕುಲು ದೈವಲೇನ ಮಾರ್ರೆ ಪೋಚನ್ನ ಮಾರಲೆ ಕೆಲಸ ಇರೆಗ್ ಅಂಚ ಪಿತಾದ ಕೊಲ್ಲೆಪ್ಪಲೆಗ್ ಇರೆಗ್ ಆಪುಜಿ ಪನೋಡು ಇರಲ್ಲ ದೈವನಿಷ್ಠ ಅತ್ತಲ್ಲ, ದೈವನಿಷ್ಠ ಅತ್ತಲ್ಲ, ಧರ್ಮನಿಷ್ಠ ಅತ್ತಲ್ಲ, ದೈವದ ಕಲಕ್ಕೆ ಇರು ಸೀಮಿತ ಇಲ್ಲಂಚಿನ ವ್ಯಕ್ತಿ ಅಲ್ಲ ಇರು ಪನೋಡು. ಯಾನು ತುಳುನಾಡಿನ ಬುರ್ತು ತುಳುನಾಡಿಗೆ ಸಂಬಂಧಪಟ್ಟ ದೈವಾರಾಧನೆ ಯಾನು ಮಾತ್ರ ಆಚರಣೆ ಮಲ್ಪೆ ದೈವದ ಕಲಟೆ ನೇಮ ಕಟ್ಟುವೆ ಪಿದಾಯದ ಬಾಗೋಳು ಎಂಕ್ ಕಟ್ಟರೆ ಅವಕಾಶ ಇಜ್ಜಿ ಯಾನು ಕಟ್ಟುಜಿ ಬಂದಿರು ನಿಷ್ಠೆಡು ಪನೋಡು. ಪನ್ಪುಜಾನ್ ಈರು ಪನ್ಪುಜಾರ ನೀರು ದೈವದ ಕಲಕ್ಕೆ ಸೀಮಿತ ಇಲ್ಲಂಚಿನ ವ್ಯಕ್ತಿ ಅತ್ತ ಇರೆಗ ತುಳುವೇರು ಅತ್ತ ಯಾನ್ ಪನ್ಪಿಲೆ ಗೊತ್ತು ಇರಡ ಯುದ್ಧ ಮಲ್ಪುನ ತಿರಡ ಲಡೆ ಮಲ್ಪುನ ಇರೆಗ ತುಳುವೇರು ಕಲ್ಪವಡು ಕ್ಲಾಸ್ ಅವ್ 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 ತುಳುವೇರು ಇರ್ಕಲೆಗೆ ನೇಮ ಕೊರ್ಪಿಲ್ಲ ಕಮ್ಮಿ ಮಲ್ಪೋಡು ಗೊತ್ತಲ್ಲ ಈರು ಒಂದು ರೆಕಾರ್ಡ್ ಕಾಲ್ ರೆಕಾರ್ಡ್ ಬುಡ್ದಾಣ ಇರು ಆಶಂಕುಶವಾದ ಪನೊಂದುಲ್ಲಾರು ಆ ಯಾನ್ ಪಿದರ್ಲ ಪೋದ ಕಟ್ಟುವೆ ಕೆರ್ನಲ ಭಯ ಇಜ್ಜಿ ಬಂದು ಓಕೆ ಈರೆಗ ತುಳುವೇರ್ನ ಭಯ ಅಪ್ಪ ಅಂದು ದೈವ ದೇವರ್ನ ಭಯನ ಪಡೆವಲ್ಲ ಈರು ದೈವ ದೈವ ದೇವರ ಭಯ ಈರು ಅಂದ್ ದೈವ ದೈವ ದೇವರ್ನ ಅಂದ್ ವ್ಯಕ್ತಿನ ಇಂದೆ ಯಾನ್ ಈರು ಆ ಎಲ್ಲ ಯಾನ್ ಭಯನ ಪನ್ಪೆ ಈರು ಕೇನ್ಲೆ ಪಡೆವಡು ಪಲ್ಲೆ ಇರ್ನ ಎಲ್ಲ ಇರ್ನ ಭಯ ಎಲ್ಲ ಇಂಕ್ ಬೊಚ್ಚಿ ಇಂಕ್ ಯಾನ್ ಪನ್ಪುನ ಕೇನ್ಲೆ ಎಂಕ್ಲೆ ಇಲ್ಲತ್ತೆ ಆ ಎಂಕ್ಲದಲ್ಲ ದೈವಲ ಎಂದು ಮಲ್ತದೆ ಪೋಪುನಿ ಗೊತ್ತಾಂಡ ಎಂಕ್ಲದಲ್ಲ ದೈವಲ ಪೋಡಿಗೆ ಜಿನ ಎಂಕ್ಲದಲ್ಲ ಮಂತಿ ನಿಕ್ಲ್ ಅಂಚ ಪೋರೆಪುರ ತಪ್ಪತೆ ನಿಕ್ಲ್ ನಮ್ಮ ಎಂಚ ಎಂಚ ತಪ್ಪು ಎಂಚ ಕೇನ್ಲೆ ತಪ್ಪತೆ ಎಂಚ ಸ್ವಾಮಿ ದೈವಾರದ ಅಂಚನ ತುಳುನಾಡಿಗೆ ಸೀಮಿತ ಅತ್ತೆ ಇಡೀ ಇಡೀ ರಾಜ್ಯಗಳು ಇಡೀ ಇಡೀ ರಾಜ್ಯಕ್ಕೆ ಅಮೆರಿಕಗೂ ಸೀಮಿತ ಇಡೀ ಲಂಡನ್ಗೆ ರಾಜ್ಯಕ್ಕೆ ಬಿದಾವರೆಗೂ ವಾವ ರಾಜ್ಯಗಳ ಊರ ಪರ್ಪಳೆ ಇಡೀ ಎಲ್ಲ ಇಡೀ ಪಾಕಿಸ್ತಾನೋಡು ಕೋಲಕಟ್ಟಲೆ ಎಪ್ತೇರು ಪೋಪರೀರು ಓಪನ್ ಓಪನ್ ಈ ರಂಚಿನ ದೈವದ ಕಲಕೀರು ಲಿಷ್ಟವೈನಂಚಿನ ವ್ಯಕ್ತಿ ಅತ್ತು ಅವ್ ಅವ್ ಜಾನಿರಗ್ ಇರಗ್ ಚೋರಾದ ಪನೊಂದಿಲ್ಲ ಈರು ದೈವದ ಕಲಕ್ ಅನ್ಪಿಟ್ಟು ಜನ ಅಂದೆ ಎಡ್ಡೆ ಗೊತ್ತಲ್ಲೇ ಈರ್ ಎಡ್ಡೆ ಅನ್ಪಿಟ್ಟು ಎಡ್ಡೆ ಜನ ಯಾನ್ಲ ಎಡ್ಡೆ ಇರ್ನ ಸಮುದಾಯದ ಏನೆ ಯಾನ್ಲ ಇರ್ನ ಸಮುದಾಯದ ಏನೆ ಈತ ಪೂರ ಅನಾಚಾರ ಆನ್ಲಗಲ್ಲ ನಿಕುಲು ಬಕ್ಕಲ ಬಕ್ಕಲ ಆ ಇಂಚಿನ ಕೆಲಸ ಮಲ್ಪರತೆ ನಮ್ಮ ಕೊಂಚಿನ ಮನಸ್ಸು ನಾಚಿಕೆ ಬಿಟ್ಟೋಳನ್ನ ನಮ್ಮ ಅವು ಮನಸ್ಸಿಗೆ ಬಂದಕ್ಕೆ ನಾಚಿಕೆ ಅವು ಬಿಟ್ಟೋಳು ನಿಕ್ಲೆ ಗೊತ್ತಲ್ಲೇ ಬುಟ್ಟುನತೆ ಅವು ನಿಕಲೆಗ್ ದೈವದ ಕಲಟ ಕಾಸು ದಿಕ್ಕುನಲ್ಲ ಅಲ್ಲ ನಿಕುಲು ಅಪ್ಪೆ ಭಾಷೆ ಎಲ್ಲ ಮಾರಿಯಾರೆಲ್ಲರೂ ಮೊಬೈಲ್ ಮಾರಿಯಲ್ಲ ರೆಡಿ ಇಲ್ಲ ನಿಕಲು ಹ್ಮ್ ಅದೇ ಕಾಸು ಒಂಜಿ ಅವು ಇತ್ತಲ್ಲ ನಿಕ್ಲ ಅವು ನಿಕ್ಲ ಅಂಚ ಆಲೋಚನೆ ಕಾಸು ಮಲ್ಪುನ ಒಂಜಿ ತಿಕ್ಕುನ ನಿಕಲು ಹೆಚ್ಚಿನ ಮಾರುವಾರು ಹ್ಮ್ ಆ ಲಿಕಲೆ ಕೊಂಡವೆ ಲಿಕಲೆ ಕಾಂಡ ಪನೊಡೆ ಲಿಕಲೆಕ್ ದೈವ ಪನ್ನಂಡ ತಂಜಿ ಮಾರಣ ವಸ್ತು ಆತನು ಗೊತ್ತಾಂಡೆ ಪಾಪದಯ ಬರ್ತನ ಲಕ್ಷ ಗಟ್ಲೆ ಗೆತ್ತೊಂದು ಗೆತ್ತೊಂದಿಲ್ಲ ಲಿಕಲೆಗ್ ಅಭ್ಯಾಸ ಆದ್ ಪೋತುಂಡು ದಂತೆ ಆತನು ಅಂದ್ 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 ಸರಿ ಕರೆಕ್ಟ್ ಗೊತ್ತಾಂಡೆ ಒಂದೆ ಈರು ಕರೆಕ್ಟ್ ದಂದೆನು ಒಂದೆ ಗೆತ್ತೊನಿ ಯಾರು ಮುಲ್ಲಣ್ಣ ಇರ್ನ ಕರೆಕ್ಟ್ ಮೆತ್ತೊಂಜಿ ಗೌರವ ಇತ್ತಿನ ಈರು ಕಲೆವನ್ನ ಮಟ್ಟ ಕೀಳು ಮಟ್ಟಾಗ ಬರ್ತಾರೆ ಆ ಕರೆಕ್ಟ್ ಬಂದರಿ ಕರೆಕ್ಟ್ ನೂದೆತ್ ಸರಿ ಮುದ್ದೆ ಹಾ ಸರಿ ಒತ್ತೋಣ ಎಂಕಲ್ ಈ ಅತ್ತೆ ನಿಜ ನೂದೆತ್ ನಿಜವಾದ ಮುದ್ದೆ ಒಂದು ಈ ಉನೇನು ಪನ್ನೆ ಒತ್ತನಡೆ ಓಕೆ ಉನೇನು ಉನೇನು ಚರ್ಚೆ ಮಲ್ಪಡ ನಂಚಿನ ಹ್ಮ್ ಜನಕಲಿಯರು ಪನ್ನಗ ತುಳುವೇರು ಯಾಮನ್ಪುಣ ತುಳುವೇರು ತಪ್ಪು ಮಲ್ಪನು ತುಳುವೇರು ಹ್ಮ್ ತಪ್ಪು ಮಲ್ಪನು ನಿಷ್ಠವಂತರು ಏರುಲ್ಲೇರು ಅಕಲೆ ನಾಯ್ಕೆ ಮಲ್ಪೋಡು ಅಂದ್ ದೈವದ ಕಲಕ್ಕೆ ಏರು ನಿಷ್ಠೆ ಉಲ್ಲೆರ ಅಕಲೆ ನಾಯ್ಕೆ ಮಲ್ಪೋಡು ಈರ್ ಇನ್ನು ಅಂದ್ ಓರಾಜೋಡು ಪೋದು ಕಟ್ಟುವರ ಪನ್ನಂಡ ಇರಲೆಂಕಲೆಗ್ ತಡೆಪಾರ ಇಜ್ಜನ್ನ ಈರ್ ಪೋಲೆ ಕಟ್ಟಲೆ ಎಲ್ಲ ಹ್ಮ್ ಯಾನ್ ಪನ್ಪುಣಿಲೆ ಯಾನ್ನ ವಿಚಾರ ಏನ ಪನ್ನಗ ನಮ್ಮ ತುಳು ರಾಜ್ಯನ ಬೋಡುದು ಬೇತ ರಾಜ್ಯಡು ನೇಮ ಕಟ್ಟುನ ಸರಿಯೇ ಯಾನ್ ಪಂದೆ ಈರವಳು ತಿರುಗಿದಾದ ಈರ್ ಇಂಗೆ ಮಾರು ಪೋದವಳು ಆ ಭಾಷೆಯಲ್ಲಿ ಪಾತಿರುವಾರು ಯಾನ್ ಈರ್ ತುಳುಟೆ ದೈವ ಅತ್ತೆ ಕಟ್ಟಿದ್ ಮಹಾರಾಷ್ಟ್ರೋಡು ಮರಾಠಿ ಪಾತಿರುವಾರ ಭೂ ಭಾಷೆಯಲ್ಲಿ ಪಾತಿರೋಡು ತುಳು ಪಾತಿರುವಾರ ತುಳುಟೆ ವಾತಿರ್ನಿ ಆ ಮರಾಠಿ ಇಂಜ ವಾತಿರ್ನಿ ತುಳುಟು ಹ್ಮ್ ಆ, ಅಲ್ಪ ಅಲ್ಪದ ಕಲೆ ತುಳು ಬರ್ಪುಣ ನಿಕುಲ್ ಬೋದ ಅಲ್ಪನೆ ತುಳು ಕಲ್ಪವರ ಕ್ಲಾಸ್ ಕೊರ್ಪರ ಮುಲ್ಪ ಅಲ್ಪ ಊಡು ಇತ್ತನಾಗ್ಲೆ ಮಲ್ಪುನ ಬೇತಿರ್ಲ ಏರ ಓಲ್ತೆ ಬತ್ ಎಂಚಿನಲ್ಲ ಮಲ್ಪುನ ಎಂಚಿನಲ್ಲ ಒಂಜಿ ನಮಕ್ ಕಾಸು ತಿಕ್ಕೊಂಡ ಪಲ್ಲಲ್ಲ ಅತೆ ಅವು ಇಂಕ್ಲ್ ಅಪ್ಪೆ ಪನ್ಲೆ ನಿಕ್ಲ್ ಅಪ್ಪೆ ಇಂಚಿನ ಪನ್ಲೆ ಭಾಷೆನು ಗೊತ್ತಂಡೆ ಅಪ್ಪೆ ನಾಡುದ ದೈವ ಆವು ನಿಕ್ಲ್ ದೇವರೇ ನಿಕುಲು ಎಂಚಿ ಮಾರಿಯರ ಪಿದಾಳಿಯಾರ ನಿಕುಲು ನಿಕ್ಲ್ ಎಂಚಿನ ಪಣ್ಣಲ ಯಾನ್ ಮನಿ ಗೊತ್ತಲ್ಲಿ ನಿಕ್ಲನೆ ಒಂದು ನಿಕ್ಲನೆ ಸರಿ ಹ್ಮ್ ಇಂದು ರೆಕಾರ್ಡ್ ಒಂದು ಕಾಲ್ ರೆಕಾರ್ಡ್ ಆವಡ್ ಒಂದು ಯಾನ್ ಪಂಡೆತೆ ಸಮಾಜ ಇಂಚಿನ ತೆರಿಪೋಡು ಸಮಾಜ ಅಂದ್ ನಿಕಲೆಗುಳ್ಳತೆ ಅತ್ತೀರ್ ಉತ್ತರ ಕೊರ್ಲೆ ಕೊರಡು ಅತ್ ನಿಕಲೆಗ್ ರೆಕಾರ್ಡ್ ಗೊತ್ತಾಂಡೆ ಮಲ್ತಿನದಲ್ಲ ಕಡಪುಡು ಉನೇನು ಎಂಕುದಲ್ಲ ಯಾನ್ದಲ ಉನೇನು ಪಂಪುಜೆತ್ತೆ ನಿಕ್ಲಿಗ್ ಅರ್ಥನೆ ಆವೊಂದುಜಿ ಗೊತ್ತ ನಿಕಲೆಗ್ ನಿಕುಲು ಮಲ್ಪುನ ನಿಕಲೆಗ್ ವಾದನ್ನಂಡ ಒಂದು ತುಳುವೆರೆಗ್ ಕಪ್ಪು ಚಿಕ್ಕೆ ನಿಕುಲು ಮಲ್ಪುನಂಚಿನ ಅವು ನಿಕುಲು ಅವು ಅವು ತುಳುವೆರೆಗ್ ಮಸಿ ಬೆಲೆವನಂಚಿನ ಕೆಲಸ ಮಲ್ತೊಂದುಲ್ಲ ನಿಕಲು ಅವು ಅವು ಗೊತ್ತಾಂಡೆ ಅವು ಅವು ದೈವದ ಕಲಾ ಒಲ್ಪಪ್ಪಡು ಅಲ್ಪನೆಪ್ಪಡು ಗೊತ್ತಾಂಡೆ ದೈವದ ಕಲಾ ಪನ್ಪಿನ ಇತ್ತೆ ಅಣ್ಣ ವಾ ಅತ್ ಈ ರಾಜ್ಯೋಡು ಇಪ್ಪಡು ಆ ಅತ್ ಇಡೆ ರಾಜ್ಯೋಡು ಇಪ್ಪಡು ತುಳು ಇಡೆ ರಾಜ್ಯೋಡು ಪನ್ಪುನ ಬಂದ ಕೇನ್ಲೆ ದೈವದ ಕಲ ಇತ್ತೆ ಇಡೆ ಉಳ್ಳತೆ ಇಡೆ ಪನ್ಪುನ ಕೇನ್ಲೆ ಒಂಜಿ ಹಾ ನಿಮಿಷ ಇತ್ತೆ ಸರಿ ಈ ರೀತಿ ಮಾತ ಕೆಂಡರ್ ಸರಿ ಅಂದಲ ಪನ್ಪುಜಿ ಹಾ ಅಂದ ಒಂಜಿ ವಿಷಯ ಬಾಂಬೆ ಹಿಡ್ದು ಇನ್ನಿ ಕೊಡತ್ತು ಓ ಗೊತ್ತಾಂಡೆ ಯಾನ್ ಉಂತು ಏರ್ ಯಾನ್ ಪಾತಿರ್ ಲೆಪ್ಪಡಲ್ಲ ಯಾನ್ ಏರ್ ಪಾತಿರನ್ವೆ ಲೆಪ್ಪಡಲ್ಲ ಯಾನ್ ಇತ್ತೆ ಪಾತಿರನ್ವೆ ಇತ್ತೆ ಯಾನ್ ಯಾನೊಂಜಿ ಪಾತಿರನ್ವೆ ಇರೆಗೊಂಜಿ ಎಕ್ಸಾಂಪಲ್ ಕೊರ್ಪ ಇರೆಗೊಂಜಿ ಇತ್ತೆ ಎಕ್ಸಾಂಪಲ್ ಯಾನ್ ಕೊರ್ಪ ಪಾತಿರ್ನ ಈರ್ ಯಾನೊಂಜಿ ಕೇಂಜರ್ ಯಾನ್ ಕಟ್ ಮಲ್ಪ ಅತ್ತೆ ಹಾ ಯಾನ್ ಪಲ್ಲೆ ಪನ್ಪುನ ಪಲ್ಲೆ ಹಾ ಕೇನೊಂದು ಪಲ್ಲೆ ಪಲ್ಲೆ ಹಾ ಬಾಂಬೆ ಇನ್ನಿ ಕೊಡತ್ತು ಇರುವತ್ತು ಐತೆ 25 30 ವರ್ಷ ಒಂದೊಂದು ಹಾ ಬೊರ್ಚಿ ಈ ಸರಿಡೆ ಹಾ ಇವತ್ತು ನೇಮ ಉಂಟು ಬಾಂಬೆ ಹಾ ಅಕಡೆ ಕೇಂದ್ರ ಏನಡ ಪ್ರತಿ ಒಳ್ಳೆ ಕುಟ್ಟೇನೊಂದುಲ್ಲತೆ ಇತ್ತೆ ಪ್ರತಿ ಮುರಣಿ ಏರ ಮುರಣಿ ತಪ್ಪು ಮುರಣಿ ಪೋಯಿ ಮಾಡ್ತಿಲ್ಲಲ್ಲ ಅತ್ತ ತಪ್ಪು ಉಂತಿಲ್ಲ ಉಂತಿಲ್ಲ ಮಾಡ್ತಿಲ್ಲಲ್ಲ ಹಾ ಉಂತಿಲ್ಲ ಯಾನ್ ಪಂದ್ ಹಾ ಯಾನ್ ಆಚೆಗೆ ಪಲ್ಲೆ ಅಲ್ಲ ಮುಗಿದಿಯತ್ತೆ ಪಲ್ಲೆ ಇತ್ತೆ ಮುರಣಿ ಮುರಣಿ ಇಂಚುಗು ಬರ ಬಾಂಬೆ ನೇಮ ಹಾ ಕೇಂದ್ರ ಅಕ್ಲೆಡ ಏನಡ ಮುರಣಿ ಇಂಚುಗು ನೇಮ ಉಂಟು ಬಾಂಬೆ ಏರು ಏರ್ ಯಾನ್ ಏರ್ ಪುದರ್ ನೇಮ ದಿತ್ತು ಪನ್ಪುಜಿ ಕಟ್ಟಿದಿಲ್ಲ ಎಂಕಲೆಗ್ ಅವು ಯಾನ್ ಪನ್ಪುಜಿ ಯಾನ್ ಎಂಕಲೆಗ್ ಪನೊಡು ಸಾಕ್ಷಿ ಎಂಕಲೆಗ್ ಸಾಕ್ಷಿ ಸಮೇತ ತಿಕ್ಕಂಡ ಎಂಕುಲು ಆ ಪ್ರತಿವರೆಗಳ ನಿಕ್ಲೆಗ್ ಕಾಲ್ ಅವು ಮಲ್ಪುವ ಎಂಕ್ಲು ಏರ್ ಸಾಕ್ಷಿ ಗೊತ್ತು ಸಮೇತ ಇತ್ತೆ ಎಂಕಲ್ನ ಕೈಗೆ ವಿಷಯದ ತಿಕ್ಕಂಡ ಗೊತ್ತಿಲ್ಲ ಎಂಕುಲು ವಿಷಯದ ಕಾಲ್ ಯಾನ್ ಮಲ್ಪುವ ಯಾನ್ ಮುರನಂಜಿ ಪನ್ಪೆ ಕೇನ್ಲೆ ಮುರನಂಜಿ ಏರೋ ಒಂಜಿ ಕೊರಗಚ್ಚ ಕೋಲ ಕಟ್ಟದು ಪಿಕ್ಚರ್ ತೂಪಿನಿ ಮೊಬೈಲ್ ಅವೊಂಜಿ ಕಟ್ಲೆ ಉಂಡಲ್ಲ ಓ ಕೊರಗಚ್ಚೆ ಒಂಜಿ ಮೊಬೈಲ್ ಗೆತ್ತೊಂದು ಪಿಕ್ಚರ್ ತೂಪಿನ ಉಂಡೆ ಮೊಬೈಲ್ ಗೆ ಒಂದು ಪಿಕ್ಚರ್ ತಿಂದು ಏರ್ ಬಂತೀನಿ ರೀ. ಪೋಸ್ಟರ್ ಇಡೀ ವೈಲೇಟ್ ಆವೊಂದುಲ್ಲದು ಇಡೀ ಮಾತೆಲ್ಲ ಬರೋದಿಲ್ಲ ಸೋಷಿಯಲ್ ಮೀಡಿಯಾ ಬರ್ಕೊಳ್ಳೋದು. ಅತ್ತೆ ಯಾನ್ ಮನ್ಮಣಕ್ಕೆ ಏನ್ಲೆ ನಮ್ಮ ತಪ್ಪು ಮಲ್ಪೊಳಗ ಯೋಚನೆ ಮಲ್ಪೊಳಣ್ಣ. ತಿಂದು ಈ ಪನ್ಪುನ ಕೇನೊಂದಿದ್ದೀರ ಯಾನ್ ಪನ್ಪುನ ಕೇನೊಂದಿದ್ದೀರ ಪನ್ಲೆ. ಈ ರೀತಿ ಪಂಡರೆ ನಿನ್ನ ಮೊಬೈಲ್ ಅಜ್ಜಿ ಮೊಬೈಲ್ ಒಂದು ಪಿಕ್ಚರ್ ತೆಗೆದು ಬಂದಾರ ಈ ರೀತಿ ಹೌದು. ಏರಿ ಸೋಷಿಯಲ್ ಮೀಡಿಯಾ ಬರೋದಿಲ್ಲ social media social media ಸತ್ಯ ಬಂದಾಗ ಸ್ವತಃ ನಮ್ಮ ಸ್ವತಃ ನಂಬುದಿದ್ದೀರ ಕುದುರೆ ಪನ್ನೇನೆ ತಮ್ಮಂದು ಕುಡೋರಿ ಬನ್ಪಿನ ನಮ್ಮನ್ನ ಸತ್ಯನ ತೂಂದು ಸತ್ಯನ ತೂತಾದೆ ಸತ್ಯನ ತೂತಾದೆ ಸತ್ಯನ ತೂತಾದೆ ಸತ್ಯನ ತೂತಾದೆ ಒರಿ ಒಂಜಿ ಒರಿ ಎಂಚಿನ ಸತ್ಯ ತೂತಾರಮ್ಮ ಈ ರೀತಿ ಸೋಷಿಯಲ್ ಮೀಡಿಯಾ ಸೋಷಿಯಲ್ ಮೀಡಿಯಾ ಎಂಚಿನ ಸೋಷಿಯಲ್ ಮೀಡಿಯಾ ಪ್ರಶ್ನೆ ಬರ್ಪುಜಲ್ಲ ಎಲ್ಲ ಲೆಕ್ಕಾಚಾರ ಪ್ರಶ್ನೆ ಅತ್ತಲ್ಲ ಏತ್ತು ಬೈದು ನೀರು ಎಲ್ಲ ಬಾತಿ ಕೊಚ್ಚಿ ಈರ್ನ ಉಳಿಯೋದು ಲಾಸ್ಟ್ ಟೈಮ್ ಉಳಿಯಲಿಕ್ಕೆ ಕಾಲ್ ಮಾಡ್ದೆ ಲಾಸ್ಟ್ ಈರಿನ ಟೈಮ್ ಅಗತ್ಯ ನಿತ್ಯ ಕಾಲ್ ಮಾಡಿ ಇರ್ನ ಅಗತ್ಯ ಇಲ್ಲ ಇರಗೆ ಅನ್ಕೊಳು ಆಯ್ನ ಇರಗೆ ಪ್ರೆಷರ್ ಪಾಡ್ಪವ ಇರಗೆ ಎಂಟಲ್ಲ ಅಗತ್ಯ ಇಲ್ಲ ತುಳುವೆರೆಗೆ ಮರ್ಯಾದೆ ಇಲ್ಲ ಜೀವಮಾನ ಎನ್ನ ಎನ್ನ ಉಂಟಾರ ಸಾಧ್ಯತೆ ಅವು ಕುಟ್ಲೆ ಅವಿರ್ನ ಕಣ ಅವು ಬುಡ್ಲೆ ಬಂದು ಈರು ಅವಿರ್ನ ಕಣ ಮಾಡ್ತೀವಿ, ಈರು ಈರು ಏರು ಕಣ ಮಾಡ್ತೀವಿ. ಕಟ್ಟುನು ಈರ ಅವೇನ ಕಣ ಕಟ್ಟುನು ಗೊತ್ತಲ್ಲಿ ಈರು ಕಣ ಅಲ್ಲ, ಈರು ಕಟ್ಟುನು ಕಟ್ಟುನು, ಈರು ಈರು ಕಟ್ಟುನು. ಈರು ಆ ಜಾತಿಗೆ ಸೀಮಿತ ವೆಣಚಿನ ವ್ಯಕ್ತಿ ಅತ್ಯಾಗಿ ನೇರವಾದ ಅವು ಈರು ಪಲ್ಲೆ, ಓಲ್ಲ ಪಲ್ಲೆ. ಈರು ಆ ಜಾತಿಗೆ ದೈವಗೆ ಈರು ಸೀಮಿತ ವೆಣಚಿನ ವ್ಯಕ್ತಿ ಅತ್ತ ಗೊತ್ತಲ್ಲಿ ಈರು ವ್ಯಕ್ತಿ ಅತ್ತ ಈರು ದೈವದ ಕಲಕ್ಕೆ ಈರು ವ್ಯಕ್ತಿ ಅತ್ತ ಈರು ಹಾ ಎಡ್ಡೆ ಎಡ್ಡೆ ಗೊತ್ತಲ್ಲಿ ಈರು ನಿಷ್ಠವಂತನ ತೀರ್ಪು ಇರಗೆ ಕೋಲದ ಗಂಧಗಲಿ ಗೊತ್ತು ತಿರಗೆ ದೈವಾರಾಧನದ ಗಂಧಗಲಿ ಗೊತ್ತು ತಿರಗೆ ಎಡ್ಡೆ ವಿಷಯ ಎಡ್ಡೆ ವಿಷಯ ಗೊತ್ತಲ್ಲಿ ಈರವೇನು ಫಸ್ಟ್ ಅರಿವು ಮಂತನ ತೆರಿಗೊಳ್ಳೆ ಎಡ್ಡೆ ವಿಷಯ ಎಡ್ಡೆ ವಿಷಯ ಗೊತ್ತಾಗಲಿ ನಿಗಲಿದ ತುಳುನಾಡದ ಅಪ್ಪೆ ಭಾಷೆಯಲ್ಲಿ ತುಳುನಾಡದ ದೈವಾರಾಧನೆ ಮಾರ್ನಂಚಿನ ನಿಗಲೆ ಕೊಡ್ತಿದ್ದೀರ ಇಲ್ಲ ಗೊತ್ತಾಗಲಿ ಅಂದೆ ಫಸ್ಟ್ ಫಸ್ಟ್ ಇರೆ ನೀರು ಸರಿ ಮಲ್ತೊಲ್ಲೆ ಈರು ಮಲ್ಪುನ ದೈವದ ಆ, ಕಲಟ್ ಈರು ಈರು ಮಲ್ಪುನ ಸರಿ ಇಲ್ಲ. ಈರು ದೈವದ ಕಲಟ್ ಮಲ್ ಯಾನ್ ಸರಿ ಇತ್ತಿನ ಇಟ್ಟಿಲ್ಲ ಪಾತಿರ್ನಿ ಆ, ಆ, ಯಾನ್ ಆ, ಒಂಜಿ ಮಲ್ಲೆ ವೇಳೆ ಜಪ. ಒಂಜಿ ಈರು ವೇಳೆ ಸರಿ ಯಾನ್ ಇತ್ತಿನ ಸರಿ, ಯಾನ್ ಒಂಜಿ ಸರಿ ಇತ್ತಿನ ನೀರು ಸರಿ, ಒಂಜಿ ಜಪ. ವೇಳೆ ಯಾನ್ ಮೀನು ದೈವ ಕಟ್ಟುನ ಅಂದ ಏತ ಕಾಸು ಕೊಲ್ಲಲ್ಲ ಲಂಚಬಹುದು ಮಾರದ ಜೀವನ ಗೆಪ್ಪುನಂಚಿನ ಇಂಕ ನಷ್ಟದ ಜೀವನ ಮಲ್ಪುನಂಚಿನ ದಾಲ ಜನ ಆ, ನಷ್ಟದ ನಷ್ಟದ ಈರು- ಬಪ್ಪುಗಳ ನಷ್ಟದ ಈರು ಕೈ ಜೀವ ಚಾಚಿದ ಜೀವನ ಮಲ್ಪು. ಕೈ ಚಾಚಿದ ನಷ್ಟದ ಜೀವನ ದೆಪ್ಪುನಂಚಿನ ಅತ್ತೆ. ಎಂಕಂಚಿನ ಅರಿವು ಆತ ಜನ ಅಣ್ಣ, ಎಲ್ಲ ಅವು ಒಂದು ಭಾಗ್ಯ ಒಂಜಿ ನೆಂಚಿ. ನೆನಪುದಿಲ್ಲ ಒಂಜಿ ಒಂಜಿ ನೆನಪುದಿಲ್ಲ ಆ ದೈವ ಕಟ್ಟುನ ಯೋಗ ನೀರೇ ಕೊಡ್ತಿದ್ದೀರಿ ದೇವ್ರ ಅವು ನೆನಪು. ಎಂಕು ಯೋಗ ಮೇಲೆ ಫಸ್ಟ್ ಅಂಚಿನ ಕೆಲಸ ಯೋಗ ನಾನು ಬರ್ಪುನೆ ಇಜ್ಜಿ, ದೈವಾರಾಧನದ ಬರ್ಪುನೆ ಇಜ್ಜಿ. ದೈವಾರಾಧನ ಚಾಕರಿ ಹಿರಿಯರ್ದು ಜಾಸ್ತಿ ಆನ್ ಮಲ್ತೊಂದಿಲ್ಲ ಈರು ಕೋಲ ಕಷ್ಟ ಈರು ದೈವಡು ಈರು ದೈವಡು ಕೋಲ ಕಷ್ಟ ಯಾನು ಕೋಲ ಕಟ್ಟು ಜಾನ ದೈವದ ಸೇವೆ ಹಿರಿಯರ್ದು ಜಾಸ್ತಿ ಮಲ್ತೊಂದಿಲ್ಲ ಅಣ್ಣ. ಮಲ್ಪುಲೆ, ಇರ್ಲಕ ಮಲ್ಪುಲೆ ಅಧರ್ಮ ಬಂತು ಮೀರ್ದು ಇರತ್ತೆ. ಬೋತುಜಿ ಇರ್ಲಕ ಅಧರ್ಮ ಮೀರುದು ಯಾನು ಬೋತುಜಿ ಆವು ಮಲ್ಲೆ ಈರು ಎಂಚಿನ ಮಲ್ಲೆ ಎಂಚಿನ ಮಾತಾಡ್ನಾಗ ಮಲ್ಲೆ ಮಾತಾಡ್ನಾಗ ನಮ್ಮ ಒಂಜಿ ತಪ್ಪಾದಿತ್ತನಲ್ಲ ಆ ತಪ್ಪನ್ನು ಸರಿ ಮಲ್ಪುನಂಚಿನ ಇರಲ್ಲ ಆ, ಎಂಚಿನ? ಅರಿವು ಇಚ್ಚಿಲ್ಲ ಅಂಡ ಈ ಅದೇ ಬಕ್ಕಲ ತಪ್ಪು ಬಕ್ಕಲ ಆಂಡ ವಾದ ಸರಿ ಮಲ್ಪಡ ತಪ್ಪಾಗಿಲ್ಲ ತುಳುವೇರು ಅದು ಸರಿ ತುಳುವೇರು ಕಲ್ಪಡಲ್ಲ ತುಳುವೇರು ಅದು ಕಲ್ಪಡು ತಪ್ಪು ಅಂದೆ, ತುಳುವೇರು ಯಾರಿಗೆ ಕಲ್ಪಡು ಉಂಟೆ? ಇರೆಗ್ ಮಹಾರಾಷ್ಟ್ರ ಏತದಿಂದ ಕೋಲ ತಿಕ್ಕಣ್ಣ ಇರೆಗ್ ತುಳುನಾಡು ಊರ್ದ ಕುಳ್ಕೊರ್ಪಿನ ಕೋಲ ಸೇವೆ ಏತುಂಡು ಇರೆ ಮಹಾರಾಷ್ಟ್ರ ಒಂಜಿ ಕೋಲ ತಿಕ್ಕು ಅಂದೆ. ಆ ತಾನೆ ಅದು. ಎಲ್ಲ ಕೋಲನೆ ಕೋಲನೆ ಉಂಟಾವೆ ಅವನ ಕೋಲನತೆ ಓ ಕೋಲನ್ ಆಪುಂಡು ಓಲಾಂಡಲ್ಲ ಕೋಲನಲ್ಲ ಆಳೆ ಈರು ಸತ್ಯ ಬಂತೆ ಈರು ಫಸ್ಟ್ ಇರಲಿಕ್ಕೆ ಪಾತೆರಲ್ಲ ಸರ್ ಆಸೆ ಎಂಚೆ ಆಸೆ ಅಪ್ಪ ಪಾತೆರ ಜಿಡ್ಡಿಲ್ಲ, ಈರು ತಿನ್ನಕದೇ ಪಾತೆರ ದೈವಾರಾಧನೆಗೆ ಸೀಮಿತ ಇಲ್ಲಂಚಿನ ವ್ಯಕ್ತಿ ಅರ್ಥ ಅಂದೆ, ಗೊತ್ತಾಳೆ ಎಂತ ಈರು ಪಾತೆರ ನೀರಿಗೆ ಒಂದು ಆಪುಂಡು, ದೈವಾರಾಧನೆಗೆ ಪಾತೆರುಡು. ಕಪ್ಪು ಚಿಕ್ಕೆ ಆ, ಉತ್ತರ ಮುಲ್ಲಂದೆ ತಪ್ಪು ಅತ್ತು ದೈವಾರಾಧನೆಗೆ ಕೆಂಪು, ಕಪ್ಪು ಆ, ಚುಕ್ಕಿ ಓಲ. ಏತು ಚುಕ್ಕಿಲ್ಲ ಯಾನ್ ಚುಕ್ಕಿನೆ ಅಂದಾನೆ ಗೊತ್ತಾಳೆ ಈರು ಆವು. ಕಪ್ಪು ಚುಕ್ಕೆ ಈರು ಆವು, ಈರು ಯಾವ ಯಾನ್ ಐದು ದೈವದ ಜೀವನ ಕಲಕ್ಕೆ ಈರು ಕಪ್ಪು ಚುಕ್ಕಿ ಈರು ಆವು, ಈರು ಯಾನ್ ಮಹಾರಾಷ್ಟ್ರ ಇಜ್ಜಿ ಹೋದ ಬಂದ್ಬಿಟ್ಟು. ಕೋಲಗಟ್ಟಾರ ಈರು ಈರು ಕೊರಗಷ್ಟನವನು ಮಹಾರಾಷ್ಟ್ರಡು ಮರಾಠಿ ಭಾಷೆ ಇರ್ಬೋದು ಪಾತಿರ್ಬಾರ ತುಳು ಭಾಷೆ ಇರ್ಬೋದು ಪಾತಿರ್ಬಾರ ಕವ್ವ ನೀರು ಸ್ಪಷ್ಟನೆ ಇತ್ತು ಕೊರೊಡು. ಇರಗೆ ದಾಯ ಯಾನ್ ಕಪ್ಪು ಚುಕ್ಕೆ ನಾಯಿ ಬಗ್ಗೆ ನನ್ನದು ದಾಯಿ ಇರಗೆ ಇಲ್ಲ ಪ್ರಶ್ನೆ ಬೋಡಲ್ಲ ಯಾನು ತುಳುವೆ ಯಾನು ತುಳುವೆ, ತುಳುವೆ ತುಳುವೆ ತುಳುನಾಡು ಅಗತ್ಯನೇ ತುಳುನಾಡು ಇದೆ.